మెయిన్ బౌలర్ నిన్న యాప నాటకు ఇచ్చినని తిరిగి లాస్ట్ బక్క అని కనిపి వన్న ఎంక మెయిన్ ప్ಲೇಯರ್ ನಿಗಲೆ ತೋಜ ಒಂದು ನಿನಿತ ಟನ್ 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 ಒಂದು ನಮ್ಮ ಇನ್ನು ಒಂದಿನ ಮಟ್ಟ ಆನ್ ಮಾಡ್ದ ನಾವು ಒಂದಿನ ಅವಿಕ್ ಇದೇನ ನಿನ್ನ ಅವಿಕ್ ಅನ್ನ ಏನ್ ಗೆತ್ತ ಲಾಸ್ಟ್ ಅವಿಕ್ ಮಲ್ತ ಕುಜಲ್ ಸ್ಪೈಕ್ ಒಂದು ವಿನ್ ಅಂಡ ಫೈನಲ್ ಪಣ್ಣೆ ಪಣ್ಣೆ ಕ್ಯಾಚ್ ಲಗಾಡಿ ಬಂದ ವಿನ್ ಅಂಡ ಫೈನಲ್ ಪಣ್ಣೆ ಪಣ್ಣೆ ಅಲ್ಗ ಕ್ಯಾಚ್ ಸುರುತ್ತ ಥ್ಯಾಂಕ್ಸ್ ಏರಾಗೊಂಡು ಬಂದ ಹರ್ಷಿಲ್ ಗ್ರೌಂಡ್ ಪಾಪ ಎಲ್ಲ ಇಂಟರ್ನ್ಯಾಷನಲ್ ಟೂರ್ನಮೆಂಟ್ ಇಂಡಿಯಾಗೆ ಹೋಗಿಲ್ಲ ಮುಲ್ಪರ್ದು ಒಮ್ಮಂದ ಇಂಡಿಯನ್ ಸ್ಕೂಲ್ ರೆಪ್ರೆಸೆಂಟ್ ಮಲ್ಪಾರೆ ಮಲ್ತೊಂದು ಅಡೆ ಹೋಗಿಲ್ಲ 104 ರಿಲೇಟ್ ಒಮ್ಮನ್ನ ರೆಪ್ರೆಸೆಂಟ್ ಮಾಡ್ತಿದ್ದಲ್ಲಿ ಜೋಧ್ಪುರ್ ಯುಪಿ ನೈಟ್ ಆಗಿ ಫ್ಲೈಟ್ ಈತ್ ಕೊಟ್ಟು ಮುಟ್ಟ ಉಂತದ್ದು ಪಾಪ ಎಂಗ್ಲೇನ್ ಗೊಬ್ಬುದು ಎಂಗ್ಲೊಟ್ಟಿಗೆ ಫಸ್ಟ್ ಓವರ್ ಆತ ಲಾಯಕ್ ಗೊಬ್ಬುದೆ ಪಪ್ಪ ಸಿಂಗಲ್ ಮತ್ತೆ ಕೊರ್ಲೆ ಪಪ್ಪ ಮಗಳು ಬರೋದಿಲ್ಲ ಎಂಗ್ಲನ ಟೀಮಿದ ಪೊರ್ಲು ಎಂಗ್ಲ ತವಳ ಬೋಲ್ ಟೀಮದ ಬ್ರ್ಯಾಂಡ್ಗೋಸ್ಕರ ಗೊಬ್ಬುದು ವಿನ್ ಆವಡು ನಾನು ಎಂಚಲ ವಿನ್ ಆಗ್ತದೆ ಒಂದೇ ಒಂದು ಮೋಟ್ ಇತ್ತಿನ ಒಟ್ಟಿಗೆ ಇತ್ತಿನ ಒಂದು ನಮ್ಮ ಪೂರ ವೀಕೆಂಡ್ ಒಟ್ಟು ಗೊಪ್ಪನಾಗ್ಲಿ ಒಂಜಿ ಓಲ್ ಪಿಜದ ಜನ ಇರಲಿಲ್ಲ ವರ್ಷ ಕ್ರಿಕೆಟ್ ಗೊಬ್ಬನಾಗ್ಲಿ ಎಷ್ಟು ಇಪ್ಪ ಅಕ್ಲೇನ್ ಪತ್ತೊಂದು ವಿನ್ ಆವಡು ಹಠ ಇದ್ದೀನಿ ವಾಲಿಬಾಲ್ ಅಂಚೆನ್ ಇತ್ತೀನಿ ಎಂಗ್ಲಿಗೆ ಅಕ್ಲೇನ್ ಪತ್ತೊಂದು ಗೊಬ್ಬಡು ರಡ್ ಎಟ್ಲ ಫೈನಲ್ ಬೈದ ಒಂಜಿ ರನ್ನರ್ ಒಂಜಿ ವಿನ್ನರ್ ತಂಡದ ಆಟಗಾರ ಎಂಕ ಮೇನ್ ಬೌಲರ್ ನಿನ್ನ ಯಾಪ ನಾಟಕ ಒಂದು ಇತ್ತಿನ ತಿರುಗಿ ಲಾಸ್ಟ್ ಬಕ್ಕ ಅಂತ ಕನಿಪಿ ಬನ್ನ ಪುದರ್ ಬನ್ ಫಸ್ಟ್ ನಿನ್ನ ಅವನೊಂದು ಟೀಮ್ ಜಪಡಾದ ಅವನೊಂದು ಮ್ಯಾಚ್ ಸೆಮಿ ಅಂಕಲ ಸೆಮಿ ಪಕ್ಕ ಕುಡರ ಬರ್ಪ ಒಂದು ಆವಡ್ತದೆ ಫುಲ್ ಎಂಕನ ಮೇನ್ ಬೌಲರ್ ಭರತ್ ಕೋಚಿಂಗ್ ಎಂಕನ ಕ್ಯಾಪ್ಟನ್ ವೈಸ್ ಕ್ಯಾಪ್ಟನ್ ಒಂದು ನಮ್ಮ ಎಂಕನ ಮೇನ್ ಪ್ಲೇಯರ್ ನಿಗಲೆ ತೋಜ ಒಂದು ನಿನಿತ ಟನ್ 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 ಒಂದು ನಮ್ಮ ಇನ್ನು ಒಂದಿನ ಮಟ್ಟ ಆನ್ ಮಾಡ್ದ ನಾವು ಒಂದಿನ ಮಟ್ಟಿಗೆ ಅವಿಕ್ ಇದೇನ ನಿನ್ನ ಅವಿಕ್ ಅನ್ನ ಏನ್ ಗೆತ್ತ ಲಾಸ್ಟ್ ಅವಿಕ್ ಮಲ್ತ ಕುಜಲ್ ಸ್ಪೈಕ್ ಒಂದು ವಿನ್ ಅಂಡ ಫೈನಲ್ ಪಣ್ಣೆ ಪಣ್ಣೆ ಕ್ಯಾಚ್ ಲಗಾಡಿ ಬಂದ ವಿನ್ ಅಂಡ ಫೈನಲ್ ಪಣ್ಣೆ ಪಣ್ಣೆ ಅಲ್ಗ ಕ್ಯಾಚ್ ಪಪ್ಪಲ ಮಗಲ ಪಪ್ಪ ಸಿಂಗಲ್ ಮತ್ತೆ ಕೊರ್ಲೆ ಪಪ್ಪ ಮಗಳು ಬರೋದಿಲ್ಲ ಡ್ಯಾಡಿ ಏನ್ ಬೋಲ ಅಂಡ್ అంచమంటారు ఓ రికార్డు ఉండు హరిశಣ್ಣ ರೆಕಾರ್ಡ್ ಚಾಲುಂಡು ಅಂಚಮನ ಉಡ್ಚಿ ಗೊತ್ತಾವುಂಡು ರಾವು ಗೊತ್ತಾವುಂಡು ತಿಳು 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 ಮೇರ್ ತಿಳು ಏನ ಪಾನು ಕೊಡರಾಣ್ಲೆ ಯೂಟ್ಯೂಬ್ ಏನಂಡರ್ ఏ బాలకి అవుట్ ఇచ్చావా బాల క్యాచ్ పెడుతున్నా అవుట్ ఇచ్చి బాల ఉంది వైడ్ బాల్ రెಡ್ రన్ ಬೈಚ ಬಾಲೆ ಗೊಬ್ಬುದು ರೆಡ್ ರನ್ ಮಲ್ತೋಲು ವೈಡ್ ಬಾಲ್ಗೆ ರೆಡ್ ರನ್ ಎಂಚ ಅಂದೆ ಒಂಜಿ ಸೈಡ್ ಸ್ಟ್ರೈಕ್ ಇಡು ಅಮ್ಮೇರು ಇಲ್ಲೇರು ಬೊಕ್ಕೊಂದ್ ಸೈಡ್ ಮಗಲು ನವೀನ್ ಅಂಡ್ ಡಾಟರ್ ರೆಡ್ ವೈಟ್ ಓ 4 ರನ್ ಮಲ್ತೋಲಿಯಾ 4 ರನ್ ಮಲ್ತೋಲಿಯಾ ಅಲ್ಲ ಇಜ್ಜಿ ರೆಡ್ ಬಾಲ್ ಆಡ ಭರತ್ ಕೊಡ ಎಕ್ಕಡೆ ಹೋದಿನ ಭರತ್ ಬೋರ್ಡ್ ರನ್ ಬೋರ್ಡ್ ನಾಯನ ನಾನು 14 ರನ್ನಿಯ ಖಾಲಿ 4 ರನ್ ಆಡವ ನಿನ್ನ ಅಯ್ಯೋ ನಾವು ಮೂಲ್ತು ಲೆಡ್ಡ ಪ್ಲೇಯರ್ 4 ರನ್ ಆಡ ನಮ್ಮ ಏತ್ ಬೋಲ್ ರನ್ ಆಡು 15 ಬಾಲ್ 14 ಬಾಲ್ 17
17 రన్ అవుట్ ಒಂಜಿ ಅయింది ಪಟೇಲ 14 ಬಾಲ್ 17 ರನ್ అవుట్ Boria! ಬಲ ಯಾಕಡೆ ನಿನ್ನ ವೀಡಿಯೋ ಅರ್ಧ ಸಂದುಂಡು ಏನ ಸೆಮಿಕ್ ಪೋಯ ನನ್ನ ಫೈನಲ್ ತೋಡುವಂಡ ಇತ್ತ ನಮ್ಮ ಫೈನಲ್ ಪನ್ನ ನಮ್ಮ ಐತ ಬಂದಾದ ரெண்டு மேட்ச்ல நம்ம பண்ணு ಓಕೆ ಸೆಮಿಫೈನಲ್ ಗಟ್ಟಿ ಬಾತೀರಾ ಸೆಮಿಫೈನಲ್ ಬಂದಿತ್ತ ಫೈನಲ್ ತಿಕ್ಕುವ ಓಕೆ ಸೊ ಫೈನಲ್ ಎಂಗ್ಲಿದ್ದ ವಿನ್ ಆದ ಚಾಂಪಿಯನ್ಶಿಪ್ ಆತ ಸೊ ಬಾರಿ ಖುಷಿ ಫುಲ್ ಎಂಗ್ಲ ಟೀಮ್ ಫುಲ್ ಭಯಂಕರ ಎನರ್ಜಿ ಬನ್ಸ್ ಚಾಂಪಿಯನ್ ಟ್ರೋಫಿ ಗೆರ್ತದ ಸೊ ಮಾತಾ ಕ್ರೆಡಿಟ್ ಎಂಗ್ಲ ಟೀಮ್ಗು ಅಂಚನೆ ಎಂಗ್ಲ ಕ್ಯಾಪ್ಟನ್ ಲಿಖಿತ್ 12 ರನ್ ಲೀಡ್ ವಿನ್ ಆದಿನದ 15 ರನ್ ಲೀಡ್ ವಿನ್ ಆದ ಅಂಚನೆ ಸುಧೀರ್ ಲಾಸ್ಟ್ ಓವರ್ ಪೂರಾ ಸೂಪರ್ ಮಂದಿರ ಬಕ್ಕ ಫೈನಲ್ ನಮ್ಮ ಇನಿ ಅಡ್ಡಲ್ಲ ಫೈನಲ್ ಎಂಗ್ಲ ಇಲ್ಲಿ ಪ್ಲೇಯರ್ ಆಣ್ ಇತ್ತೀನಿ ಆಯ್ತಾ ಪೊಣ್ಣು ಮಾತು ನಮ್ಮ ಆಕ್ಚುಲಿ ರಡ್ ಆಣ್ ನಮ್ಮೊಟ್ಟು ಗೊಬ್ಬರೆ ಅಂಚೆ ಒಂಜಿ ಪೊಣ್ಣನ ಬಾರ್ದು ನಾವು ವಿನ್ ಆತ ಎರಡನೇ ಟೀಮ್ ಹೊಡಿದ್ವಿ ನಮ್ಮ ಟೀಮ್ ಮಾತ್ರ ಒಂಜಿ ಪೊಣ್ಣನ ಬಾರ್ದು ನಮ್ಮ ಮ್ಯಾಚ್ ವಿನ್ ಆತ ಬಟ್ ಮೊದಲು ಒಂಜಿ 4 ಇತ್ತು ಬರಿ ಶೋ ಡನ್ ಪನ್ ಓಕೆ ಬೈದಿನ ಪನ ನಮ್ಮ ಟೀಮ್ದಾಗಲೇ ಫಸ್ಟ್ ತೋಜಾಗ ನಮ್ಮ ಟೀಮ್ದ ಪ್ಲೇಯರ್ ಮೇರೆ ಆಯ್ ಪೋಯತ ಓಕೆ ಅರ್ಚಿಲ್ ಪೋಯೆ ಬೊಕ್ಕ ಜ್ಞಾನಲ್ಲ ಲಕ್ಕಿ ಎಂಚಾಣ ನಡುಕೋಲ ಎಂಚಾಣ ಮಸ್ತ್ ಸಮಯದಿಂದ ಎಂಗ್ಲ ಟ್ರೋಫಿದ ಆಸೆಸಿನ ಬಂದ ಕನಸು ಕ್ರಿಕೆಟ್ ವಿನ್ನಿಂಗ್ ಟ್ರೋಫಿ ಬಣ್ಸಿದೆ ಮಸ್ತ್ ಸಮಯದಿಂದ ಎಂಗ್ಲಿಗೆ ಇಲ್ಲ ಜಾಗ ಮಲ್ತಿದ್ದೆ ಫುಲ್ ಮಲ್ಪರೆ ಈ ಸತಿ ಅವತ್ತನ್ನು ಮಸ್ತ್ ಸಮಯದ ಆಸೆ ಎಂಗ್ಲ ಸುರುತ್ತ ಥ್ಯಾಂಕ್ಸ್ ಏರಿಯಾಗೊಂದು ಬಂದ ಹರ್ಷಿಲ್ ಗ್ರೌಂಡ್ ಪಾಪ ಹುಡುಗಿ ಬೈಜೆ ಎರಡು ಜನ ಜೋಕಿಯನ್ ಗೊಬ್ಬ ಹೊಡೆದಿರ್ತದೆ ಎಲ್ಲ ಆಗಿ ಇಂಟರ್ನ್ಯಾಷನಲ್ ಟೂರ್ನಮೆಂಟ್ ಇಂಡಿಯಾಗೆ ಹೋಗಿಲ್ಲ ಮುಲ್ಪರ್ದು ಒಮ್ಮಂದ ಇಂಡಿಯನ್ ಸ್ಕೂಲನ್ನು ರೆಪ್ರೆಸೆಂಟ್ ಮಲ್ಪಾರೆ ಮಲ್ತೊಂದು ಅಡೆ ಹೋಗಿಲ್ಲ 104 ರಿಲೇಟ್ ಒಮ್ಮನ್ನ ರೆಪ್ರೆಸೆಂಟ್ ಮಾಡ್ತಿದ್ದಲ್ಲಿ ಜೋಧ್ಪುರ್ ಯುಪಿ ನೈಟ್ ಆಗಿ ಫ್ಲೈಟ್ ಈತ್ ಕೊಟ್ಟು ಮುಟ್ಟ ಉಂತುದು ಪಾಪ ಎಂಗ್ಲೇನ್ ಗೊಬ್ಬುದು ಎಂಗ್ಲೊಟ್ಟಿಗೆ ಫಸ್ಟ್ ಓವರ್ ಆತ ಲಾಯಕ್ ಗೊಬ್ಬುದೆ ಬೊಕೊಂಜಿ ಪ್ಲೇಯರ್ ಆಯುಷ್ ಮಿಸ್ ಆಯ್ ಬಟ್ ಆಯನ ಪ್ಲೇನಿಗೆ ಇಮಿಡಿಯೇಟ್ ಪಂಡಿ ಕೊಡ್ಲಿ ನಾಳೆ ಒತ್ತೊಂದು ಎಂಗ್ಲಿಗೆ ಒಂಜಿ ಕೋಡ್ಲೆ ಎಂಗ್ಲಿ ಪ್ಲೆಜರ್ ಕೊರಂದಿಲ್ಲ ಅವಿಕ್ ಪುತ್ರ ಅವಿಕ್ ಐತನ ಅವಿಕ್ ಮಾಲ್ತಾನ ಓಕೆ ಅಮ್ಮ ಮಗಲ್ನ ಒಂಜಿ ಪಾರ್ಟ್ನರ್ಶಿಪ್ ಅಮ್ಮೇರ ಮಗಲ ಒಟ್ಟು ಗೊಬ್ದಿನ ಉಂಡು ಒಂಜಿ ಖುಷಿ ಇತ್ತ ವಿಷಯ ಎಂಗ್ಲಿ ಬೊಕ ಆಫ್ ಕೋರ್ಸ್ ಎಂಗ್ಲಿ ಪಾಂಡೆ ಇಡೀ ಟೀಮ್ದ ವಿಷಯ ಡೆಂಜ ಪಾಂಡ್ ಮಂಡ ಅವನ ಅಂಡರ್ಸ್ಟ್ಯಾಂಡಿಂಗ್ ಎಂಚಿತ್ತು ಮಂಡ ಈ ಪ್ಲೇಯರ್ ಅಂತ ಪನ್ನಾಗ 14 ಪ್ಲೇಯರ್ ಎಂಗ್ಲ ರಿಜಿಸ್ಟರ್ ಆಯ್ತು 14 ಪ್ಲೇಯರ್ ಇತ್ತು ಗೊಬ್ಬರ ಅಪ್ಪನ 11 ಮಾತ್ರ ಆಯ್ತಾ ನಡುಟ್ಲ ಎಂಗ್ಲ ಒರಿಯನ್ ಕ್ರಿಕೆಟ್ ಒರಿಯನ್ ಉಂಡಿಲ್ಲ ಏರ್ನ ಮನಸ್ಸು ಬಿಟ್ಲ ಒಂಜಿ ಮನಸ್ತಾಪ ಪೂರ ಗೊಬ್ಬೆ ಮಾತೆರ್ಲ ಸಪೋರ್ಟ್ ಮಾತೆರ್ನಲ್ಲ ಒಂಜೇ ಮೋಟು ಒಂಜೇ ಮೋಟು ಮಾತೆರ್ನಲ್ಲ ಎಂಗ್ಲ ವಿನ್ ಔಟ್ ನಮ್ಮ ವಿನ್ ಔಟ್ ಒಂದು ಒಂಜಿನ ರಡ್ನದ ಎಂಗ್ಲನ ಟೀಮ್ದ ಪೊರ್ಲು ಎಂಗ್ಲ ತವಳ ಬೋಲ್ ಟೀಮ್ದ ಬ್ರ್ಯಾಂಡ್ಗೋಸ್ಕರ ಗೊಬ್ಬದು ವಿನ್ ಔಟ್ ನಾನು ಎಂಚಲ್ಲ ವಿನ್ ಆಗ್ತದೆ ಒಂಜೇ ಮೋಟ್ ಇತ್ತಿನ ಒಟ್ಟಿಗೆ ಇತ್ತಿನ ಒಂದು ನಮ್ಮ ಪೂರ ವೀಕೆಂಡ್ ಒಟ್ಟು ಗೊಪ್ಪನಾಗ್ಲಿ ಒಂಜಿ ಓಲ್ ಪಿಜದ ಜನ ಇರಲಿ ವರ್ಷ ಕ್ರಿಕೆಟ್ ಗೊಬ್ಬನಾಗ್ಲಿ ಎಷ್ಟು ಇಪ್ಪ ಅಕ್ಲೇನ್ 11 ವಿನ್ ಔಟ್ ಹಟ್ಟೆ ಇತ್ತಿನ ವಾಲಿಬಾಲ್ ಅಂಚೆನ ಇತ್ತಿನ ಎಂಗ್ಲಿಗೆ ಅಕ್ಲೇನ್ 11 ಗೊಬ್ಬಡು ರಡ್ ಏಟ್ಲ ಫೈನಲ್ ಬೈದ ಒಂಜಿ ರನ್ನರ್ ಒಂಜಿ ವಿನ್ನರ್ ನಮ್ಮ ವೀಕೆಂಡ್ ಒಟ್ಟು ಒಪ್ಪನ ಜನ ಓಕೆ ಟೀಮ್ಗೂ ಮಸ್ತ್ ಸಾರ್ಥಕೊಂಡು ಈ ವಿಷಯ ಅಂದ ಕರೆಕ್ಟ್ ಮಸ್ತ್ ಸಾರ್ಥಕೊಂಡು ಪ್ರತಿಯೊರಿಗಳ ಫೈನಲ್ ಮ್ಯಾಚ್ ಪ್ರತಿ ಮ್ಯಾಚ್ ಇಟ್ಲ ಒಂದೊಂದು ಹೀರೋ ಪ್ರತಿ ಮ್ಯಾಚ್ ಇಡ್ಲಬೇಕ ರಡ್ ಓವರ್ ದೀದ ಆಗುತ್ತ ಫಸ್ಟ್ ರಡ್ ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ಚೇಸಿಂಗ್ ರಡ್ ಓವರ್ ಆಗುದ ಫೈನಲ್ ಓವರ್ ಫಸ್ಟ್ ಬ್ಯಾಟಿಂಗ್ ಚೇಸಿಂಗ್ ಮಲ್ಪ ಹಾಕ್ಲಿಗಿತ್ತೀನ ಐಲ ಡಾಮಿನೇಟ್ ಆದ ವಿನ್ ಆತ ಎಂಕ್ಲಿ ಎನ್ನ ದಿನ ಅಂಚೆನೆ ಚಾಂಪಿಯನ್ಸ್ ಲೆಕ್ಕನೆ ಪೊಗ್ಗೋಡು ಎಂಕ್ಲಿ ಚಾಂಪಿಯನ್ಸ್ ಲೆಕ್ಕನೆ ಗೊಬ್ಬೋಡು ಅಂಚೆನೆ ಗೊಬ್ಬುದ ಫಸ್ಟ್ ಓವರ್ ಪ್ರತಿ ಬಾಲ್ ಅಂಚೆನೆ ಬರ್ಪುಣ ಎಂಗ್ಲಿ ಮ್ಯಾಚ್ ಒಂದೊಂದು ಬಾಲ್ ಎಂಗ್ಲಿ ಎಕ್ಸ್ಪೆಕ್ಟೇಷನ್ ಮ್ಯಾಚ್ ಬೂರ್ಲೇಕನೆ ಎದುರ್ದ ಬ್ಯಾಟ್ಸ್ಮನ್ ಪ್ರೆಷರ್ ಬೋರ್ ನಾವೇ ರೀತಿ ಬ್ಯಾಟಿಂಗ್ ಇಡ್ಲ ಹಾಕಿ ಅಂಚೆನೆ ಇನ್ನಿಲ್ಲ ಗೊಬ್ಬುದು ಫೈನಲ್ ಓವರ್ ಎಕ್ಸ್ಟ್ರಾರ್ಡಿನರಿ ಪರ್ಫಾರ್ಮೆನ್ಸ್ ಪ್ರತಿಯೊರಿನಲ್ಲ ಅಫ್ಕೋರ್ಸ್ ಹಿಂಗೆ ಪನ್ನೋಡು ಸುದಿಯನ್ನೇ ಬ್ಯಾಟಿಂಗ್ ಆತ್ಲ ಹಾಕಿ ಬ್ಯಾಟಿಂಗ್ ಅಂತದ್ದು ಆ ಪ್ಲೆಜರ್ ಇತ್ತಿನಾರೆ ಪಾಪ ಅದು ಪಟ್ಟು ಬಸ್ ಮಸ್ತ್ ಸುಸ್ತಾನ್ ಪಂಡಿರು ತೀರಾ ಎಕ್ಸ್ಟ್ರಾರ್ಡಿನರಿ ಬೌಲಿಂಗ್ ಬಂದಿದೆ ಐದು ಬರತ್ನಲ್ಲ ಓವರ್ ಅಂಚೆ ಇತ್ತಿದ್ದವು ಅವು ಆ ಓವರ್ ಕ್ರೂಷಿಯಲ್ ಇತ್ತು ಸೆಕೆಂಡ್ ಓವರ್ ಪಾಡ್ತಾನೆ ಟಿಕ್ಕಿನ ಓವರ್ಲ ಆಯ್ತು ಬ್ಯಾಟ್ಸ್ಮನ್ ಧರ್ಮಲ್ ಆಪ್ಷನ್ ಓವರ್ಲ ಸೆಕೆಂಡ್ ಓವರ್ಲ ಬ್ಯಾಟ್ಸ್ಮನ್ ಆಟ ಫುಲ್
ಹಿಟ್ ಮಲ್ಪ ಪೊಸಿಷನ್ ಇಪ್ಪಿರು ಆ ಟೈಮ್ ಬ್ಯಾಟ್ಸ್ಮನ್ ಎದುರಲ್ಲಿ ನಾಲ್ಕು ಉಂಟವನ ಪಂಡ ಮಲ್ಲ ಐತೆ ಫಸ್ಟ್ ಓವರ್ ಆಫ್ ಕೋರ್ಸ್ ಇಟ್ ವಾಸ್ ಬ್ರಿಲಿಯಂಟ್ ಓವರ್ ಐದಕ್ಕ ವಂಡರ್ಫುಲ್ ಪ್ರತಿಯೊಂದು ಫೀಲ್ಡಿಂಗ್ ರಕ್ಷಣ ಒಂಜಿ ಫೀಲ್ಡಿಂಗ್ ಕ್ರೂಷಲ್ ಓವರ್ ಒಂಜಿ ಫೀಲ್ಡಿಂಗ್ ರಕ್ಷ ಫಸ್ಟ್ ಟೈಮ್ ಆಯ್ತು ನಾವು ಫೀಲ್ಡಿಂಗ್ ಅಂದ್ರೆ ರಕ್ಷಣ ಇನಿ ಫಸ್ಟ್ ಟೈಮ್ ಫೀಲ್ಡಿಂಗ್ ಬಕ್ಕ ಲಿಕ್ಕಿನ ಫಸ್ಟ್ ಕ್ಯಾಚ್ ಫಸ್ಟ್ ಕಾಜಿಸು ಬಕ್ಕ ನಮ್ಮ ಬೈದಿನ ನಮ್ಮ ಒಂಜಿ ಎಂಕ್ ಒಂಜಿಲ ಬೈದಿ ಬೈದಿ ನಮ್ಮ ಇನ್ನಿತ ರಡ್ಡ ನಮ್ಮ ರಡ್ಡ ಇಲ್ಲ ನಮ್ಮ ಫೈನಲ್ ಬೈದ ರಡ್ಡ ಟೂರ್ನಮೆಂಟ್ ಇತ್ತಿ ರಡ್ಡ ಬುದರ್ ಕೊಡ್ತಾರೆ ರಡ್ಡ ಇಲ್ಲ ಫೈನಲ್ ಬೈದ ಒಂಜೇಟ್ ರನ್ನರ್ ಒಂಜೇಟ್ ವಿನ್ನರ್ ಮತ್ತೆ ಸಪೋರ್ಟ್ ಇದ್ದಾರೆ ಥ್ಯಾಂಕ್ಸ್ ಟು ಆಲ್ ಸಪೋರ್ಟ್ ಇಂಚನೆ ನೆಕ್ಸ್ಟ್ ವೀಕ್ ಅಬುದಾಬಿ ಅಣ್ಣ ಅಬುದಾಬಿ ಉಂಟದ ಥ್ಯಾಂಕ್ಸ್ ಟು ಬನ್ಸೋಮನ್ 2024 ಅವಕಾಶ ಕೊರ್ನೆ ಅಂಚನೆ ನಮ್ಮ ಲೇಡೀಸ್ ಉಲ್ಲೆ ನಮ್ಮ ಲೇಡೀಸ್ ಬಾಲೆನಾ ನಮ್ಮ ಅವಿಕ ಇತ್ತು ನಮ್ಮ ಅವಿಕ್ ಮಲ್ತಾ ಇನಿ ಒಂದಿಂತ ಮಟ್ಟಿಗೆ ಅಂಚೆ ಅದು ಅವಿಕ್ ಎಂಚಾಂಡ್ ಅವಿಕ್ ಎಂಚಾಂಡ್ ಫಸ್ಟ್ ಟೈಮ್ ಈಗ ಒಬ್ಬಿನದ ಕ್ರಿಕೆಟ್ ನೋಡ ಗೊಬ್ದಾನ ಅಲ್ಲ 4 ಹಾಕಿನ ಗ್ರೇಟ್ ಫಸ್ಟ್ ಟೈಮ್ ಗಬ್ಬುದ ಒಂಜಿ 4 ಹಾಕಿ ಅವನ ಗ್ರೇಟ್ ಅವಳ ಎರನ ಇಟ್ಲ ಲೇಡೀಸ್ ಇಜ್ಜೆ ಅಮ್ಮೇರಿ ಮಗಲ್ ಬಕ್ಕ ರಡ್ ಜನ ಅಂಚ ಗೊಬ್ತೀನಿ ಅಮ್ಮೇರ್ಲ ಮಗೆಲ್ಲ ಪಾರ್ಟ್ನರ್ಶಿಪ್ ಓಪನಿಂಗ್ ಹಾಕಲಿ ಬೋಪಿನ್ ಅವಲಂಜಿ ಪಂದು ಮೂಲ್ ಬನ್ಪಿನ ಅಮ್ಮೇರೆ 4 ಹಾಕ್ಲಿ ಅಮ್ಮೇರೆ 2 ಹಾಕ್ಲಿ ಅಮ್ಮೇರೆ ಹಾಕು ಅವಿನ ಎಂಚಾಂಡ್ ಫಸ್ಟ್ ಟೈಮ್ ಓಕೆ ಬಕ್ಕ ಬೇತದ ಸಂಪೆಂಚಾಂಡ್ ಸುಧೀರ್ ನಮಕ್ ಸಪೋರ್ಟ್ ಬರ್ತಾರೆ ಸುಧೀರ್ ಎಂಚಾಂಡ್ ಎಂಚಾಂಡ್ ಸುಧೀರ್ ಜೈ ಜೈ ಜೈ